ನಮಸ್ಕಾರ ಯಾನ್ ನವೀನ್ ಪಾಟೀಲ್ ನಿಕ್ಲಿಡ್ತೀನಿ ಕುಸದಸೆ ಸರ್ವಧರ್ಮದ ಚಿತ್ರಪ್ರೇಮಿಗಳಿಗೆ ಉಡಲಿನ ಸೊಲ್ಮೇಲು ಗಮ್ಜಾಲ್ 5ನೇ ವರ್ಷ ತುಳು ಸಿನಿಮಾಗೂ ದಿನ ಬರ್ತಂದು ಆದು ಅವೇ ಟೈಮ್ ಕೊರೋನಾ ಆಗಿ ಬೊಕ್ಕ ಸಿನಿಮಾ ರಿಲೀಸ್ ಆಗ್ತಿಜಿ ಅವೇ ಫೆಬ್ರವರಿ 14 ಮೂಗು ಸುರೂತ ನಮ್ಮ ತುಳು ಸಿನಿಮಾ ಎನ್ನದ ಅಂಗಡಿ ರಿಲೀಸ್ ಆಗ್ತೀನಿ ಅವೇ ಟೈಮ್ ಈ ಸರ್ತಿ ಕೊರೋನಾ ಮುಗಿಬೊಕ್ಕ ಆಯ್ತಾ ಬಾಧೆ ಮುಗಿಬೊಕ್ಕ ಈ ಸಿನಿಮಾ ರಿಲೀಸ್ ಆವೊಂದುಂಡು ಐತೆ ಕೊರೋನಾ ದೂರ ದೂರ ಆವೊಂದುಂಡು ದಯಪನ್ನಗ ನಮಕಿತ್ತ ಮನಸ್ಸಿರ್ದವು ಸೀಕಬೋಡು ಶರೀರದ್ದು ಸೀಕು ದೂರ ಆತ ನಾವು ಅಂಡ ಜನಕ್ಲೆ ಒಂತೆ ಪೋಟಿಗೆ ಉಂಡು ಅವು ಅಂಚ ಇಂಚ ನಮ್ಮ ಜಾಗ್ರತೆ ಬೋಡು ಆಯ್ತಾ ಮಾಸ್ಕ್ ವಾಡೊಂದ ಕೈತ ಡಿಸ್ಟೆನ್ಸ್ ಜೀವಂದ ನಮ್ಮ ಒಂಚೂರು ನೀಟ್ ಇಡಿತಂದ ಆಯ್ತಾ ಬಾಧೆ ನಮ್ಮ ದೂರ ಅನ್ಪೋಲಿ ಅಂಚನೆ ಮಾಸ್ಕ್ ವಾಡದ ಸಿನಿಮಾನು ಮಾತೇರಲ್ಲ ಥಿಯೇಟರ್ ಬತ್ತ ತೂಲಿ ಸಿನಿಮಾ ತೂಲೆ ಗಮ್ಜಾಲ್ ಯಾನೊಂಜಿ ಡಿಫ್ರೆಂಟ್ ಕ್ಯಾರೆಕ್ಟರ್ ಮಾಡ್ದೆ ಅಂದೆ ಅವನ್ನಾಗ ನವೀನ್ ಪಾಟೀಲ್ ಈ ಟೈಪ್ ಆ್ಯಕ್ಟ್ ಮಾಡ್ತೀರಾ ಈ ಟೈಪ್ ಆ್ಯಕ್ಟ್ ಮಾಡ್ತೀರಾ ಅಂತ ಪೊನೊಂದಿತ್ತೀರ ಈಗ ಒಂಜಿ ಬೇತೆ ಟೈಪ್ ಒಂದು ಆ್ಯಕ್ಟ್ ಮಾಡ್ದೆ ಕೊರೋನಾದ ಟೈಮ್ ಯಾನೊಂಚೂರು ಡಿಪ್ರೆಷನ್ ಆತ ಎನ್ನ ಕಲಾವಿದರನ್ನ ಬದುಕು ಪೋಂಡ ಅಂತ ಆ ಪೋಪುನ ಟೈಮ್ ರೂಪೇಶ್ ಶೆಟ್ಟಿ ಗಿರ್ಗಿಟ್ ತಂಡ ಪ್ರೊಡ್ಯೂಸರ್ ನಕಲು ನಾವೇನೋಣ ನಮ್ಮ ಒಂಜಿ ಸಿನಿಮಾ ಮಲ್ಪುಗ ನಮ್ಮ ದಯ ಕಾಲಿ ಕೊಲ್ಲುನು ಒಂಜಿ ವೇಳೆ ಕೊರೋನಾ ದೂರ ಆಗ್ಬೇಕು ನಮ್ಮ ರಿಲೀಸ್ ಮಲ್ಪುಗ ಪಂಡದು ಎಂಕ್ಲೆಗ್ ಆ ಬಡ ಬಂಗದ ಟೈಮುಡು ಪಾಪಕ್ಕಲು ಹೆಲ್ಪ್ ಮಾಡ್ತೀರ ಅಂಜದ ಪುನಃ ಈ ಸಿನಿಮಾ ನಿಕಲು ಮಾತಿರಲ್ಲ ಗೆಂದದ ಕೊರಡು ನಿಕಲು ಪೂರೆಲ್ಲ ಬತ್ತದು ಅಂಡ್ ಥಿಯೇಟರ್ ಡೇ ಬತ್ತು ನೋಡು ದಯಪಂಡ ಮೊಬೈಲ್ ತೂಯರಂದ ಇಲ್ಲಿ ಮಸ್ತ್ ಪೆಟ್ಟು ಬೋರ್ನು ಬೊಕ್ಕ ಸಿನಿಮಾ ತೂದಾಯ ಬಕ್ಕ ಮೊಬೈಲ್ ತೂಲೆ ಒಂಜಿ ಬೇತೆ ಟೈಪ್ ಒಂಜಿ ಸೋಷಿಯಲ್ ಮೀಡಿಯಾದ ಬಲಿಪುಂಡು ಅಂಜದ ಪುನಃ ಗಮ್ಜಲ್ ಸಿನಿಮಾ ತೂಳೆ ಒಂಜಿ ಟಿಕೆಟ್ಗೆ ರಡ್ ಸಿನಿಮಾ ಒಂದು ಹೊಸ ಒಂದು ಕಾನ್ಸೆಪ್ಟ್ ಒಂದು ಸಕ್ಸಸ್ ಆನಂದ ಜನಗಳಿಗೆ ಬೇತೆ ಬೇತೆ ರೀತಿಯ ಎಂಟರ್ಟೈನ್ಮೆಂಟ್ ತಿಳ್ಕೊಂಡು ಐಟ್ ಸಬ್ಜೆಕ್ಟ್ ಉಂಡು ಮೆಸೇಜ್ ಉಂಡು ಪಬ್ಲಿಕ್ ದೈಟ್ ಅಂತ ಕಲ್ಪೆರ್ ಉಂಡು ಅಂಜದ ಪುನಃ ಗೆಡ್ಡೆ ಸಿನಿಮಾ ಗಮ್ಜಲ್ ತೂಲೆ ಬೊಕ ಅವತ್ತು ಸಿನಿಮಾಲು ಮಾತ್ರ ರೆಡಿ ಆದುಂಡು ಪೋಯ್ ವರ್ಷ ಶೂಟಿಂಗ್ ಆತಿಲ್ಲ ಉಂಡು ಅವು ಮತ್ತು ತುಳು ಸಿನಿಮಾಲು ಡೆಡ್ಡೆ ಸಿನಿಮಾಲು ಬರೆಯರುಂಡು ಐಕ್ಲನಿಕಲು ಆಶೀರ್ವಾದ ಅಲ್ಪಲೆ ನಮಸ್ಕಾರ ಮಾತೆರೆಗ್ಲೆ ದೇವಿ ರೆಡ್ಡೆ ಅಲ್ಪಡು ನಮ್ಮ ಖುಷಿ ಇಟ್ಟು ತೆಲ್ತೊಂದು ಸೌಹಾರ್ದತೆ ರೂಪಗ ನಮ್ಮ ಕುಡ್ಲ ಬಾರಿ ಪುರ್ಲದ ಕುಡ್ಲ ನಮ್ಮ ಇನ್ನು ಹಾಳು ಮಲ್ಪನ ಉಡಿಚಿ ನಮಸ್ಕಾರ ಮಾತೆರೆಗ್ಲ ನಮಸ್ಕಾರ ಎಲ್ಲಂಜಿ 14 ತಾರೀಕು ದಾನಿ ಗಮ್ಜಲ್ ಪಿಕ್ಚರ್ ಪೂರ ಥಿಯೇಟರ್ ರಿಲೀಸ್ ಆವೊಂದುಂಡು ಮಾತೆರ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ಪೂರಗುಲ್ಲ ಒಟ್ಟಾರೆ ಥಿಯೇಟರ್ ಬಲ್ಲಿ 14 ತಾರೀಕು ಗಮ್ಜಾಲ್ ಮಲ್ಪು. ನಮಸ್ತೆ ನಾನು ಪ್ರಸನ್ನ ಶೆಟ್ಟಿ ಬೈಲೂರು. ಗಮ್ಜಾಲ್ ಸಿನಿಮಾ ಫೆಬ್ರವರಿ 14 ತಾರೀಕಿನಲ್ಲಿ ಈಗೆಲ್ಲ ಕೈತಲ್ ಥಿಯೇಟರ್ ರಿಲೀಸ್ ಆವೊಂದುಂಡು ಮಾತೆರ್ಲ ಸಿನಿಮಾ ತೋದು ಸಿನಿಮಾ ತುಳು ಸಿನಿಮಾ ಸಪೋರ್ಟ್ ಮಾಡ್ಲೆ ವಿಷಯ ದಾದ ಪಂದ ಸರ್ಕಸ್ ಬರೋಡು ದುಂಬು ಒಂಜಿ ಲಾಕ್ಡೌನ್ ಟೈಮ್ ಮಂತ್ ನನಗೆ ಸಿನಿಮಾ ಒಂದು ಒಂಜಿ ಟಿಕೆಟ್ಗೆ ರಡ್ಡು ಸಿನಿಮಾ ತೂತು ನನಗೆ ಅವಕಾಶ ಉಂಟು ಮಾತೆರ್ಲ ತುಳು ಬಹುಶಃ ಎನ್ನ ತಂಗಡಿ ಸಿನಿಮಾ ಬಂದು ಎಲ್ಲ ಫೆಬ್ರವರಿ 14 5 ವರ್ಷ ಐದು ನಮ್ಮ ಯೋಗ ಗಮ್ಜಾಲ್ ಸಿನಿಮಾ ಅವೇ ದಿನ ರಿಲೀಸ್ ಆವೊಂದುಂಡು ಮಾತೆರ್ಲ ಗಮ್ಜಾಲ್ ಸಿನಿಮಾ ತುಳು ಸಪೋರ್ಟ್ ಮಾಡ್ತಾರೆ ಬೆಂದಲೆ ನಮಸ್ಕಾರ ಮಾತೆರೆಗಳ ನಾನು ರಂಗ ಕಲಾವಿದೆ ಪ್ರವೀಣ್ ಕೂಡ ಇನ್ನು ಮಾತಾಡ ಬೋಪಿನ ವಿಷಯ ಗಮ್ಜಾಲ್ ಪಿಕ್ಚರ್ ವಿಷಯ ರೂಪೇಶ್ ಶೆಟ್ಟರ್ನ ನಿರ್ದೇಶನರು ಅಂಚನೆ ಗಿರ್ಗಿಟ್ ನಿರ್ದುಂಬು ಗಿರ್ಗಿಟ್ ಬಂದ್ಬಿಟ್ಟು ಪಿಕ್ಚರ್ ರಿಲೀಸ್ ಆಗಿದ್ದಂದ್ರೆ ಸೊ ಅವೇ ಟೀಮ್ ಪತ್ತೊಂದು ಗಮ್ಜಾಲ್ ಬಂಡ ಗಮ್ಮತ್ ಬಂದರ್ಥ ನೆತ್ತ ಉಲಾಯ್ಡು ಒಂಜಿ ಟಿಕೆಟ್ ರಡ್ಡು ಪಿಕ್ಚರ್ ಅನ್ನ ಫಸ್ಟ್ ಹಾಫ್ ಒಂಜಿ ಸೆಕೆಂಡ್ ಹಾಫ್ ಒಂಜಿ ರಡ್ಡು ಪಿಕ್ಚರ್ ರಡ್ಡೆಕ್ಲ ಸಂಬಂಧ ಇಜ್ಜಿ ಬೇತೆ ಬೇತೆ ಪಿಕ್ಚರ್ ಸೊ ಒಂದೊಂದು ಕಾನ್ಸೆಪ್ಟ್ ತುಳು ರಂಗಭೂಮಿ ಇರ್ತದೆ ಬೈಜ್ಜಿ ಒಕ್ಕೊಂಜಿ ಕುಸಿತ ವಿಷಯದ ಪಂಡ ತುಳು ಪಿಕ್ಚರ್ ರಿಲೀಸ್ ಆದ ಎಲ್ಲ ನಮ್ಮ ಗಮ್ಜಾಲ್ ರಿಲೀಸ್ ಆದ ಡೇಟ್ 5 ವರ್ಷ ಆಪು ಸೊ ಫೆಬ್ರವರಿ 14 ತಾರೀಕು ಗಮ್ಜಾಲ್ ಪಿಕ್ಚರ್ನ ರಿಲೀಸ್ ಮಾತೆಲ್ಲ ತುಳುನಾಡದ ನಮ್ಮ ತುಳು ಚಿತ್ರ ಪ್ರೇಮಿಲ ಮಾತೆಲ್ಲ ಬರ್ತದೆ ಈ ಪಿಕ್ಚರ್ಗೆ ಸಪೋರ್ಟ್ ಮಾಡ್ಕೊಡು ಎಂಚೆ ಗಿರ್ಗಿಟ್ ಮಂದಾರ ಅಂಚೆ ಬಾಕಿದ ಓ ಪಿಕ್ಚರ್ಗೆ ಕೂಡ ಸಪೋರ್ಟ್ ಮಾಡ್ದಾರ ಅಂಚನೆ ಈ ಪಿಕ್ಚರ್ಗೆ ಕೂಡ ಸಪೋರ್ಟ್ ಮಾಡ್ಕೊಡು ಎನ್ನ ತಂಗಡಿ ಬಂದ್ಬಿಟ್ಟು ಪಿಕ್ಚರ್ 5 ವರ್ಷ ತುಂಬ ರಿಲೀಸ್ ಆಗ್ತದೆ ಸೊ ಅವೇ ಡೇಟಿಗೆ ರಿಲೀಸ್ ಬೇಕಾ ಸೊ ರಡ್ಡೆಲ್ಲ ಒಟ್ಟಿಗೆ ನಮ್ಮ ಖುಷಿಟ್ಟು ಗಮ್ಜಾಲ ಅದು ಒಂದು ಆಚರಣೆ ಮಾಡ್ಕೊಂಡು ಬಂದು ಮಾತೆಲ್ಲ ಬಲೆ ಈ ಪಿಕ್ಚರ್ಗೆ ಸಪೋರ್ಟ್ ಮಾಡ್ಕೊಳ್ಳಿ. ನಮಸ್ಕಾರ ಮಾತಾಡಲ್ಲ ಸಹ್ಯಾದ್ರಿ ಕಾಲೇಜ್ ಗಮ್ಜಾಲ್ ಬಂದ್ಬಂಚಿನ ತುಳು ಸಿನಿಮಾದ ಟ್ರೈಲರ್ ರಿಲೀಸ್ ಆಂಡ್ ಮಸ್ತ್ ಖುಷಿ ಆಂಡ್ ನಮ್ಮ ತುಳು ಸಿನಿಮಾ ರಂಗ ಪಂಡ ಮೈನ್ಲಿ ಫ್ಯಾಮಿಲೀಸ್ ಬತ್ತದ ಸಿನಿಮಾ ತೂಪುನು ಐದು ಒಟ್ಟಿಗೂ ಸ್ಟೂಡೆಂಟ್ಸ್ ನಕ್ಲೆ ಸೊ ಸ್ಟೂಡೆಂಟ್ಸ್ ನಕ್ಲ ನಡುಟು ಒಂದು ಟ್ರೈಲರ್ ರಿಲೀಸ್ ಮಾಡ್ಕೊಂಡು ಒಂದು ಭಾರಿ ಖುಷಿತ ವಿಚಾರ ಸುರುಕಾದ ಸಹ್ಯಾದ್ರಿ ಕಾಲೇಜ್ ಮ್ಯಾನೇಜ್ಮೆಂಟ್ಗೆ ಮಂಜುನಾಥ್ ಸರ್ಗೆ ಮಲ್ಲ ಥ್ಯಾಂಕ್ ಯು ಒಂದು ಅವಕಾಶಕ್ಕೆ ಆ್ಯಂಡ್ ಈತ ರಿಲೀಸ್ ಆಗ್ತೀನಿ ಗಮ್ಜಾಲ್ದ ಒಂಜಿ ಟ್ರೈಲರ್ ನಾನೊಂದು ಟ್ರೈಲರ್ ವೆಯ್ಟ್ ಮಲ್ತೊಂದು ಯಾಕಂದ್ರೆ ಗಮ್ಜಾಲ್ ಬಂಡ ಪ್ಯಾಕೇಜ್ ಆಫ್ 2 ಮೂವೀಸ್ ಫಸ್ಟ್ ಹಾಫ್ ಒಂಜಿ ಸಿನಿಮಾ ಸೆಕೆಂಡ್ ಹಾಫ್ ಕೂಡ ಒಂದು ಸಿನಿಮಾ ಇದು ಒಂಜಿ ಸಿನಿಮಾದ ಟ್ರೈಲರ್ ತೂಯಾರೆ ಐಟೇ ಆತ್ ಎಂಟರ್ಟೈನ್ಮೆಂಟ್ ಉಂಡು ಸೆಕೆಂಡ್ ಸಿನಿಮಾದ ಟ್ರೈಲರ್ ಕೂಡ ರಿಲೀಸ್ ಆಪುಂಡು
ಟೋಟಲ್ ಪಕ್ಕ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ 2.5 ಗಂಟೆದ 2 ಸಿನಿಮಾ ಸೇರಿದ 2.5 ಗಂಟೆ ಸೊ ಅಂಚ ಅದು ಎಲ್ಲ 19 ತಾರೀಕಿಗೆ ಸಿನಿಮಾ ರಿಲೀಸ್ ಆಪುಂಡು ಸಿನಿಮಾ ರಿಲೀಸ್ ಆನಾಗ ಮಾತೆರ್ಲ ಬಲೆ ಫ್ಯಾಮಿಲಿ ಸಮೇತ ಬಲೆ ಖಂಡಿತ 95% ಬೂರ್ದು ತೆಲ್ಪೋರು ಅಂಡ್ 5% ಫ್ಯಾಮಿಲಿಗೆ ಬೋರ್ಡನ ಅಂಚಿನ ಒಂದು ಎಡ್ಡೆ ವಿಷಯನ ಬತ್ತೊಂದು ಎಡ್ಡೆ ಸ್ಟೋರಿನ ಬತ್ತೊಂದು ಮನಸ್ಸಿಡ್ದು ಒಂದು ನಿಮಗೆ ಥಿಯೇಟರ್ ತಿರೇ ಪೋಪರು ಪ್ರಸನ್ನ ಶೆಟ್ಟರು ಡೈಲಾಗ್ ಬರೀತೀರಿ ಜಾಯಲ್ ಡೈರಲ್ ಭಾರಿ ಶೋಕದ ಮ್ಯೂಸಿಕ್ ಕೊಡ್ತೀರಿ ಅಂಚನೆ ಇಡೀ ತಂಡ ಒಂದು ಎಡ್ಡೆ ಎಫರ್ಟ್ ಮಾಡ್ದಂಡು ಒಂಜಿ ವರ್ಷದ ಬೊಕ್ಕ ತುಳು ಸಿನಿಮಾ ಥಿಯೇಟರ್ ಬರೋದು ಒಂದು ಜಾತ್ರೆ ನಮ್ಮ ತುಳು ಸಿನಿಮಾ ಅಂತ ಪಂಡ ಒಂದು ಜಾತ್ರೆ ಒವೇ ಸಿನಿಮಾ ಅದು ಬಿಡ ಒಂದು ಜಾತ್ರೆ ಆ ಜಾತ್ರೆ ಕೂಡ ಶುರು ಒಂದು ಫೆಬ್ರವರಿ 14 ಮಗು ಕುಡಲ ಒಂಜಿ ರೀಸನ್ ತುಯರದಾದ ಪಂಡ ಫೆಬ್ರವರಿ 14 ಮಗು ತುಳು ಸಿನಿಮಾ ರಂಗಗ್ 5 ವರ್ಷ ಒಂದುಂಡು ಭಾರಿ ಮಲ್ಲ ಸಾಧನೆ ತುಳು ಭಾಷೆದ ಅಂಚದ ತುಳು ಭಾಷಾ ಪ್ರೇಮಿಲು ಮಾತೆರ್ಲ ಗಮ್ಜಾಲ್ ಪಿಕ್ಚರ್ ತೂದು ಥಿಯೇಟರ್ಗೆ ಬರ್ತದೆ ಅವ್ಲು ನಮ್ಮ 5ನೇ ವರ್ಷನ ಸೆಲೆಬ್ರೇಟ್ ಮಲ್ಪುಗ ಸೊ ದಯಮಾಲ್ತದ ಇತ್ತೆ ಟ್ರೈಲರ್ ರಿಲೀಸ್ ಆತನು ತೂದುಪ್ಪರು ತೂದಿಜ್ಜಿ ನಾನು ಯೂಟ್ಯೂಬ್ ಬೋಲೆ ಗಮ್ಜಾಲ್ ಟ್ರೈಲರ್ ಒಂದು ತೂಲೆ ಖುಷಿ ಆಂಡ ಒಂದು ಎಡ್ಡೆ ಕಮೆಂಟ್ ಮಾಡ್ಲೆ ಶೇರ್ ಮಾಡ್ಲೆ ಸಪೋರ್ಟ್ ಮಾಡ್ಲೆ ಪಿಕ್ಚರ್ ಥ್ಯಾಂಕ್ ಯು ಸೊ ಮಚ್ ಲೆಟ್ಸ್ ವಾಚ್